ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದ್ ಅಂಚೆ ನಮೀನಿ ಕುಡ್ಲ ಮಂಗಳೂರು ಮ್ಯಾಂಗ್ಳೂರು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಪ್ಲೇಸ್ ಉಂಡು ಆ ಪ್ಲೇಸ್ ದ ಪುದರ್ ದಾಯ್ತ ಪಂಡ ಕ್ಲಿಯರ್ ಅದ್ ಪನ್ಪೆ ನಿಕ್ಲ ಪೋಲೆ ಭಾರಿ ಪೊರ್ಲುದ ಒಂಜಿ ಊರ ಆತಂಡ್ ಅವಳು ರೈಲ್ ಪೋಂದು ಪುಂಡು ಮಿತ್ತಡೆ ವಿಮಾನ ಪೋಂದು ಪುಂಡು हाय फ्रेंड्स ये तीर्थ विमान ओपन तुले ये तीर्थ ओपन तुले विमान रोड गाड़ी पोंदु पुंडु आत पोर्लुद ಒಂಜಿ ಪ್ಲೇಸ್ ಆತಂಡ್ ಪಾಡು ಶೆಡ್ಡೆ ವನ್ ಪೇರ್ पाडु शेड्डे पन पेरे मित्त मूडु शेड्डे वन पेरे मूडु शेड्डे पेरे तीर्थोंते किलोमीटर दूर पोदनाग पाडु शेड्डे पन पेरे बारी पोर्लुदೊಂಜಿ ಊರ ಆತಂಡ್ पाडु शेड्डे पच्चे पच्चे ಉಪ್ಪುಂಡು बारी पोर्लुದ बारी ತಂಪು ಉಪ್ಪುಂಡು ಒಂಜಿ ಪ್ಲೇಸ್ ಆತಂಡ್ पाडु शेड्डे ಇಂದು ಕುಡ್ಲ ಟೌನ್ ಹುಡುದು 8.3 ಕಿಲೋಮೀಟರ್ ದೂರ ಉಪ್ಪುನೆ ಎನ್ನ ಊರು ಹುಡುದು ಕಾಸರಗೋಡು ಹುಡುದು 14-15 ಕಿಲೋಮೀಟರ್ ದೂರ ಉಪ್ಪುನ ಒಂಜಿ ಊರ ಆತಂಡೆ ಪಡು ಶೆಡ್ಡೆ ಬಾರಿ ಪೊರ್ಲದ ಒಂಜಿ ಪ್ಲೇಸ್ ಆತಂಡೆ ಮಂಗಳೂರು ಏರಿಯಾದಲ್ಲಿ ಬರುವ ಒಂದು ಊರಾಗಿದೆ ಪಡು ಶೆಡ್ಡೆ ಅಂತ ಹೇಳ್ತಾರೆ ಅಷ್ಟು ಬ್ಯೂಟಿಫುಲ್ ಆಗಿರೋ ಒಂದು ಊರಾಗಿದೆ ಆ ಏರಿಯಾದಲ್ಲಿ ಒಂದು ಟ್ರೈನ್ ಹೋಗ್ತಾ ಉಂಟು ನೋಡಿ ಅಷ್ಟು ಅದ್ಭುತವಾಗಿರೋ ಒಂದು ಏರಿಯಾ ಆಗಿದೆ ಪಡು ಶೆಡ್ಡೆ ಅಷ್ಟು ಸುಂದರವಾಗಿ ಉಂಟು ದೂರದಲ್ಲಿ ನಿಮಗೆ ಟ್ರೈನ್ ಅನ್ನು ನೋಡಬಹುದು ಅಲ್ಲಿ ಒಂದು ದಾನ ನಮ್ಮ ಗುಳಿಗ ದೈವಜ್ಜ ಐನ ಒಂಜಿ ಆದಿ ಸ್ಥಳ ಆತಂಡ್ ಈ ಒಂಜಿ ಪಡು ಶೆಡ್ಡೆ ಆತು ಪೊರ್ಲದ ಒಂಜಿ ಊರ ಆತಂಡ್ ನೀವು ಮಂಗಳೂರು ಸೈಡ್ಗೆ ಹೋದರೆ ಒಮ್ಮೆ ಟ್ರೈ ಮಾಡಿ ಈ ಪ್ಲೇಸ್ಗೆ ಹೋಗಿ ಮಿಸ್ ಮಾಡಬೇಡಿ ಭಯಂಕರದ ಇಷ್ಟ ಅಂಡ್ ಇಂದು ಕುಡ್ಲ ಹಿಡ್ದು ಮಂಗಳೂರು ಹಿಡ್ದು ಒಂಜಿ 8.3 ಕಿಲೋಮೀಟರ್ ದೂರ ಉಪ್ಪುನೆ ಎನ್ನ ಊರು ಹಿಡ್ದು ಒಂಜಿ 14-15 ಕಿಲೋಮೀಟರ್ ದೂರ ಉಪ್ಪುನ ಒಂಜಿ ಊರ ಆತನು ಪಾಡು ಶೆಡ್ಡೆ ಚೂರು ಉಲಾಯ್ಡ್ ಉಪ್ಪುನೆ ಪ್ಲೇಸ್ ಒಂಜಿ ಭಯಂಕರ ಒಂಜಿ ಒಯ್ಯದ ಪ್ಲೇಸ್ ಮಂಗಳೂರು ಪನ್ಪುಣೆ ಒಂಜಿ ಊರು ಒಂಜಿ ಪೊರ್ಲತ್ತ ಐನ ಇಡೆಟ್ಟು ಒಂಜಿ ಪ್ಲೇಸ್ ಉಪ್ಪುನ ಒಂಜಿ ಊರ ಆತಂಡ್ ಪಡು ಶೆಡ್ಡೆ ಅಂಚನೆ ಎಂಕಿ ಇಷ್ಟ ಅಂಡ್ ಅಂಚನೆ ನಿಕ್ಲೆ ಶೇರ್ ಮಾಡ್ತಾನೆ ಅಂಚನೆ ಇನ್ನಿತಲವಾಗಿ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಅಡುಂಟ ಪೂರರಿಗಿಲ್ಲ ಬಾಯ್ ಬಾಯ್.